ನಮಸ್ಕಾರ ಫ್ರೆಂಡ್ಸ್, ಏಪಲ ಕುಷ್ಟು ಪ್ಲೇ ಏಪಲ ತೇಳ್ತೊಂದು ಪ್ಲೇ ಎನ್ನ ಪುದರ ಅಶ್ವತಿಜಿ ಪಂಡದು ಅಂಚನೆ ನಮ ಇನಿ ಡೆಂಜಿ ಪತ್ತಿರ ಪೋಯಿ ಇರ್ಲು ಡೆಂಜಿ ಪತ್ತಿರ ಪೋಯಿ ನಮ್ಮ ಇತ್ತೆ ಸೀದಾ ಡೆಂಜಿ ಪತ್ತಿರ ಪೋಯಿ ಏತ್ ಡೆಂಜಿ ತಿಕ್ಕುನು ಪಂಡದು ತೂವೊಂದು ಬರ್ಕ ಫ್ರೆಂಡ್ಸ್ ಬಲೆ. ಅಲ್ಪ ಅಲ್ಲ ಚಾರ್ಜ್. ಉಂಡತ್ತ. ಬೆಸ್ಟ್ ಆ ಕಲ್ಲದ ಲೈಪು ಹೊರದೆಪ್ಪಿಯ ಕಾಲನು. ಕಲ್ಲದಾಯ್ತು ನೀನು ಪೆನ್ನೊಂದು ಗ್ಯಾರಂಟಿ ಇತ್ತು ನೆಜಪಡ ದಾನೆ ಓಡಿ ಹೋದುಂಡು ಅಂಚು ಹೋದುಂಡು. ಹಾಯ್ ಫ್ರೆಂಡ್ಸ್, ಇಂಚ ಇಂಚ. ಹಾಯ್ ಫ್ರೆಂಡ್ಸ್, ಒಂದು ಸಿಗಡಿ ಸಿಗಡಿ ಅಂತ ಹೇಳ್ತಾರಲ್ಲ, ಅವು ತಿಂದುಂಡು. ಇಟ್ಟಿ ಬಂತಾರೆ ತುರುಟ್ಟು ಇಟ್ಟಿ ಗಸಿ ಎಡ್ಡೆ ಬಂದು ಇಟ್ಟಿ ಆಜೇನ ಎಡ್ಡೆ. ನಿನ್ನ ಮೋನೆದ. ಇಟ್ಟಿಂಡು ಇದು ಓಡುಡು ಹಿಸ್ಟರಿ ರೆಕಾರ್ಡ್ ಇಟ್ಟು ಅವೇನು ಬರ್ಪುಣೆ ಈ ಅಂಚಾರ್ದು ಏತ್ ಇಟ್ಟು ಮಾರೆ ಡೆಂಜ. ಅನ್ನೆ ತೂಯ್ಲಕ ತುಷರುಲ್ಲೆ. ತಿರುತ್ತ ಬರ್ತಿತ್ತು ಹುಷಾರು ಮಾಮ ಮಾರ್ಗ ಬರ್ತಿತ್ತು. ಮಕ್ಕಳ ತೋಡಲುಂಡು ಸುದ್ದಲ್ಲ ನನ್ನ ಪೋಬ. ಮಾರ್ಲೆ ಒಂದು ಕೂಂಬಲೆ ಕೂಂಬಲೆ. ಪೂಂಬಳ ಐಕೆ ಕಟ್ಟುವೆ ಏಚಿನ ಪೂಂಬಲ ತಂಡ್ರೆ ತೆಂಡಿ ಪುಕ್ಕದ ಪಟ್ಟಿಶ ಉಂಟು ಪಟ್ಟಿಶ. I ಕೊಂಬರುಂಡು ಚುಚ್ಚಿನ ಒಂಜೆ ಕೂಡ ದಾತನೆ ಬರ್ಲೆ ಮರವಿ. ಇತೋಜಿ ಭಯ. ಹಾಯ್ ಫ್ರೆಂಡ್ಸ್, ನಮ್ಮ ರಡ್ಡ್ ಡೆಂಜಿ ಕಟ್ಟದಾಂಡ್ ಸಂತು ಡೆಂಜಿ ಬಚ್ಚನೆ ಮಲ್ಲ ಡೆಂಜಿ ಒಂಜಿ ಗಸಿ ಮನ್ಪೊಡು ಒರಂಬ ಗಂಟೆ ಪತ್ತು ಗಂಟೆ ಆಂಡಲ ಇನ್ನು ಗಸಿ ಮನ್ಪೊಡು. ಆ ಕಲ್ಲು ಕಲ್ಲು ಎಪ್ಪು ಯಾವಾಗ ಬಿಜಿ. ಒಂದು ಕಲ್ಲು ಇರ್ತದೆ. ನಾಡೆ ಬುಡ್ಡು. ಬುಂಡ ಬುಂಡ ಸೈಯುನ ಅದ. ಓಡ ಇಬ್ನ ಈ ಅನ್ಕೋಪೆ. ಕಿರ್ನೆಗಲ್ಲ ಗಸಿ ಮನ್ಪೊಡು. ಇಕ್ಕಿರ್ಪ ಮೇಲಿಗೊಡ್ಡೆ ಕಿರುವೆಂಬೆ. ನಾನು ಬತ್ತಿರತಿ. ಎಕರೆ ಬಲ್ಲ ಉಂಡು. ಎಂಕ್ ಗಸಿ ಅನ್ಕೊಂಡು ಇಲ್ಲರೆ ವೀಡಿಯೋದೆಲ್ಲ ಸೋಕಾತಿಜಿ. ವೀಡಿಯೋ ಸರಿ ಬತ್ತಿ ಇದು ಆಯ್ತೇನೆ ವೀಡಿಯೋ ಅಂಚನ ಆತುನೆ ಅಡ್ಡ ಬತ್ತಿಯ. ಹಾಯ್ ಫ್ರೆಂಡ್ಸ್, ಒಂಜಿ ಡೆಂಜಿ ಕಿಂಡಿ ಡೆಂಜಿ ಗಸಿ ಮನ್ಪೊಡು ಇರ್ಲಿ ಇದೆ ಗಂಟೆ ಐದು ಗಂಟೆ രണ്ട് ಒರ್ಮ ಗಂಟೆ ಆತನೆ ಸಂತು ಡೆಂಜಿ ಬತ್ತನೆ ಎಂಕ್ ಡೆಂಜಿ ಚೂರು ಪೋಡಿ ಫ್ರೆಂಡ್ಸ್ ಇರ್ಲು ಬತ್ತು ಡೆಂಜಿ ಆತು ನಾನು. ನಮಗೆ ತೋಡುರುಲ್ಲ ರಡ್ಡ್ ಡೆಂಜಿ ತಿಕ್ಕಂಡೆ ಎನ್ನ ಮೆಗ್ಗೆ ಸಂತು ಬತ್ತನೆ ಅಲ್ಲ ಡೆಂಜಿ ಡೆಂಜಿಗೆ ಚೂರು ಪೋಡ್ತು ಸೊರ ತೋಡುಡೆ ಉದೋ ಕೊರ ಪೋದು ವರಕೆ ಎನ್ನ ಮೆಗ್ಗೆ ಎದುರು ಪೋತೆ ಆಯಿ ರಡ್ಡ್ ಡೆಂಜಿ ಬತ್ತದ ಕೊರಿಯೆ ಇನಿ ಇರ್ಲು ಪೊರ್ಲುದೊಂಜಿ ಗಸಿ ಮನ್ಪ. ಅದು ಆಲಗೊಂತಿ ನಮ್ಮ ಡೆಂಜಿ ಬತ್ತಿರತ್ತು ಬತ್ತನೆ ಪಕ್ಕಡ ತೋಟೋಟೆ ಬತ್ತನೆ. ಹಾಯ್ ಫ್ರೆಂಡ್ಸ್, ಒಂಜೇ ಶಾರ್ಟ್ ಇಡು ಒಂಜಿ ಮೀನು ಸೈತಿನಿ. ಹಾಯ್ ಫ್ರೆಂಡ್ಸ್, ಇದನ್ನು ಗಸಿ ಮಾಡುವ ಆಯ್ತಾ ನಾವು. ಹಾಂ, ಇದಕ್ಕೆ ಜೂ ಉಂಟು ಗಾಯ್ಸ್. ಈಗ ಡೆಂಜಿ ನನ್ನ ಡೆಂಜಿ ಹೋಯ್ತಾ? ಇಲ್ಲ ಇಲ್ಲ, ಹೋಗಲಿಲ್ಲ. ಕಚ್ಚಿದ್ರೆ ಗೋವಿಂದ. ಒಂದೇ ಶಾರ್ಟಲ್ಲಿ ಒಂದು ಮೀನು. ಬರ್ತದೆ. ಹಾಯ್ ಫ್ರೆಂಡ್ಸ್, ಒಂಜಿ ಪಾಲೆ ತಿಕ್ಕುಜಿ ಒಂಜಿ ಡೆಂಜಿ ಕಟ್ಟಿರ ಪಾಲೆ ಪಾಲೆ ತೋಟ ಪೂರ ಕ್ಲೀನ್ ಉಂಡತ್ತ ಅವ ಪಾಲೆ ಒಂಜಿ ಲೆಚ್ಚಿ ಸುಮಾರು ಬಾವಳಿಗಳುಳ್ಳ ಒಂಜಿ ಪಾಲೆ ಬೋಡಿ ಇತ್ತುಂಡು. ಇದು ದಾದ ಪಾಲೆ ಪಾಲೆ ನೆಕ್ಕಿಂಜಲ ಡೆಂಜಿನ ಇಂದ ನಮ್ಗೆ ಇನಿ ಇರ್ಲು ಬತ್ತಿನಿಗೆ ಮೂಜಿ ಡೆಂಜಿ ಇಕ್ಕಲಿ ನಾವು ಡೆಂಜಿ ಬತ್ತಿರ ಹೋಗಿ ಫ್ರೆಂಡ್ಸ್ ಬಲೆ. ವೈಟ್ ಬಾಟ್. ಅವಾರ್ಡ್. ತಂತು. ಈ ಜಪ್ಪಣ ಜಪ್ಪು ಜಪ್ಪು camera. Hi friends, video video off ಅನ್ಪೆ ಅಡುಂಟ ಪೂರ ಬೈ ಬೈ. ಅವು ನೀಲಿ ಡೆಂಜಿಸ ಕತ್ತಿದ ನೋಡು. ಹಾಂ. ಒಂಜೇನೆ. ಅದೇ ಮೂಜಿ ಪೊಕ್ಕಡೆ ಅಂತಾರೆ ಬಿತ್ತನೆ ಐಕ್ ಅಂತ ದೊಡ ಮೀನು. ಹೌದು. ಜಾನಿ ಆರ್ತಕ ಜಾನಿ ಬಲ ಜಾನಿ ಒಂಜಿ ಫ್ರೀ ಬಲ. ನೀರುಳ್ಳಿ ಆಗಚಿ ಅಂತ ಹೇಳ್ತದೆ, ಎಂತ ಹೇಳ್ತದೆ? ಕೈಲು ವಡ. ಮತ್ತೆ ಈಗ ಅದು ಸಾಧ್ಯ. ಡೆಂಜಿ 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 ಈ ಸೈತಾನ ಡೆಂಜಿ ಕಜಿಪು ಮಾನ್ಬುಗ ಬಾರಿ ಪೊರ್ಲುಡು ಡೆಂಜಿ ಡೆಂಜಿ ಡೆಂಜಿ. ಈ ಕಜಿಪು ಏರ್ಲ ಟ್ರೈ ಮನ್ಪೊಡ್ಚಿ. ಇಂದು ಎನ್ನ ಸ್ಟೈಲ್ಡ್ ಕಜಿಪು ಮನ್ಪೊಡೆ. ಟ್ರೈ ಮನ್ಪೊಡ್ಚಿ, ಏರ್ಲ ಟ್ರೈ ಮನ್ಪೊಡ್ಚಿ. ಎನ್ನ ಸ್ಟೈಲ್ಡ್ ಮನ್ಪುನ ಕಜಿಪು. ಚೂರು ನೀರು ಐಪುನು ನಮ್ಗೆ ಬೋರ್ಡ್ ಏನೈತೆ ನೀರು ಐಪುಗ. ಚಿಲ್ಲಿ ಪೌಡ್ರು ಎಡ್ಡೆ ಖಾರ ಆವಡು, ಖಾರ ಆವಡು. ಚಿಲ್ಲಿ ಪೌಡ್ರ್ ಪಾಡ್ದಾಂಡು ಚೂರು ಮಂಜಲ್ದ ಪೊಡಿ. ನಮ್ಮ ಒಂಜಿ ಮೀನು ಅತ್ತ ಮನ್ಪುನ ಮಂಜಲ್ ಪೊಡಿ ಚೂರು ಬೋಡು. ನಮ ತೋಡುಡು ಪತ್ತಿನ ಡೆಂಜಿದ ಕಜಿಪು ರೆಡಿ ಆಂಡ್, ಡೆಂಜಿ ರೋಸ್ಟ್ ರೆಡಿ ಆಂಡ್. ಪತ್ತೊಂಜಿ ಇರುವಣ ರೋಸ್ಟ್ ರೆಡಿ ಆಂಡ್. ಕೀಳುದುಡೆ ಟೇಸ್ಟ್ ಮಂತು ಎಂಚೊಂಡು ಪಂಡದು. ಇಣಿತ ಲಾಗ್ ಇಷ್ಟ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಾಮೆಂಟ್ ಮನ್ಪ್ಲೆ. ಆಡುಂಟ ಪೂರ ಇಡಲ. ಬಾಯ್ ಬಾಯ್.